ಕುಟ್ಟೆಕ್ಕ ಶ್ರೀಯಂತ ನಮ್ಮ ಮೂರು ಬ್ಯಾಂಗ್ಳೂರ್ದ ಚಳಿ ಒಟ್ರಸ್ ಉಂಟು. ಪಿಂಕು ಬ್ಯಾಂಗ್ಳೂರ್ ಬರ್ತದೆ, ಬೀಚ್ ನಾಡೋನಲ್ಲ ಅಲ್ಲಿ. ಏರ್ ಮಾತ್ರ ಇದೆ. ಹಾಂ ಹಾಂ ಮೊದಲು ಫೋಟೋ ತೆಪ್ಪು ಉಂಟೊಂದೇರು ಮಾತೆಲ್ಲ. Welcome to the channel Dream Vlogs Kudla. ಇನಿ ಯಾನ್, ಶ್ರೀಯಾ ಬಕ್ಕ ಪಿಂಕು ಬ್ಯಾಂಗ್ಳೂರ್ ಪಿದಾಡ್ದ. ತಾನು ಬಕ್ಕ ಪ್ರೀತು ನಡೆ ಲಾಸ್ಟ್ 5 ಇಯರ್ಸ್ ಪನೊಂದುಲ್ಲೇರು ಬಲೆ ಬಲೆ ಅಂದ್. ಬಟ್ ಪೋಯರೆ ಟೈಮ್ ತಿಕ್ಕಜಿ. ಇನಿ ಟೈಮ್ ಅಡ್ಜಸ್ಟ್ ಮಲ್ತ್ ಪಿದಾಡೊಂದುಲ್ಲ. ಒಂಜಿ 2 ದಿನ ರಜೆ ತಿಕ್ಕದಂಡು. ಸೊ ಅಂಚ ಪೋಂದಿಲ್ಲ. We are L bus book ಆತಂಡು. ಐಟ್ ಪೋಯಿ ನನ್ನ ಬೊಕ್ಕ ತಿಕ್ಕ. ಬ್ಯಾಂಗ್ಳೂರ್ ಬಿಟ್ರೆ ಫುಲ್ ಜನ ಉಲ್ಲೇರು ಮೂಲು. ಆಕಾಶ ಮೂಲು ಫುಲ್ ಜನ ತೋಲಿ. ಗೌತಲ ಬ್ಯಾಂಗ್ಳೂರ್ ಬರ್ಪಿನೆ, ಬಟ್ ಬಂದಾಗ ಲೇಟ್ ಉಂಡು. ಕೌಶಿಕ್ಲ ಲೈಟ್ ಬರ್ರೆ ಮನಸ್ಸುಂಡು. ಬರ್ರೆ. ಮೂರು ಜನ, ಬಟ್ ಜನ ತೂವಲಿ ಮಾತಾಡಲೇರು ಬಿಟ್ರೆ ನಮ್ಮ ನಾಚಿಕೆದ ಅಭಿಯಲ್ಲೇ ಮೂಲು. ಎನ್ನೆ. ಶ್ರೀ ಬರ್ಪ, ಬಾಯ್ ಬಾಯ್. ಚಾರ್ಲಿ, ಬಾಯ್ ಚಾರ್ಲಿ. ಚಾರ್ಲಿ ಮಮ್, ಬಾಯ್. ಚಾರ್ಲಿ ಬಿಡ್ದು ಬಂದಿಲ್ಲ. ಬಾಯ್ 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 ಚಾರ್ಲಿ, ಬಾಯ್ ಬಾಯ್ ಬಾಯ್. ಬೇಕ್ ಬಪ್ಪ ರಡ್ಡಿ ನಟ್ಟು ಬಪ್ಪ. ಬಾಯ್ ಕೌಸಿ, ಮಾಸ್ಕ್ ಇಜ್ಜಮೆ? ಮಾಸ್ಕ್ ಮಾರತನ್ ಮಾಡಿ. ಬಸ್ ಇತ್ತ ಬೈದನು we are ಎಲ್ದ ಬ್ಯಾಂಗ್ಳೂರ್ ಟು ಬ್ಯಾಂಗ್ಳೂರ್. ಸೀಟ್ ಬುಕ್ಕಿಂಗ್ ಆತನ 14 15 ಅಲ್ಪ. 14 15. ಸೀಟಿಂದ ಮೂಲೆ. ಪ್ರಿಯ ಫಸ್ಟ್ ಟೈಮ್ ಊರು ಬಿಡ್ದು ಪಿದೆ ಪೋವೊಂದುಲ್ಲ. ಸೊ ಇಂಚಿನ ಬಸ್ ಅಲ್ಲಿ ಕುಲ್ದಿನ ಇತ್ತಲ್ಲ ಇಡ ಮುಟ್ಟ. ಏನಪ್ಪ ನಮ್ಮ ಸೀಟ್ ಎಂಚ ಉಂಟುಲೆ? ಪೋಲೆ ಪೋಲೆ, ಚಪ್ಪಲ್ ತಿರ್ದಿಲ್ಲ, ಚಪ್ಪಲ್ ತಿರ್ದಿಲ್ಲ. ವರ್ತಿ ಬ್ಯಾಂಗ್ಳೂರ್ ಪಾಪಲ್ಲಿಗೆ ರೌಂಡ್. ಶ್ರೀಯಾ, ಜಾಕೆಟ್. ಎಂಚ ಬಿಡಪ್ಪ ಬಸ್? ಬಸ್ ಚಳಿ. ಗುಡ್ ಮಾರ್ನಿಂಗ್. ಬ್ಯಾಂಗ್ಳೂರ್ ರೀಚ್ ಆತ. ಟೈಮ್ ಇತ್ತೆ ತೋಲಿ 5 ಗಂಟೆ ಆತಂಡು. ಶ್ರೀಯಾ, ಎಂಚಪ್ಪ ಬ್ಯಾಂಗ್ಳೂರು? ಚಳಿಯಾ? ಚಳಿ ಉಂಟು, ಚಳಿ ಕಾಂತಾಪಟ್ಟ ಉಂಟು. ಇದು ಕ್ಯಾಬ್ ಕಟ್ಬಿಡ್ದೆ. ಸೊ ನಾನು ಸೀದಾ ಕ್ಯಾಬ್ ಕ್ಯಾಪ್ಚರ್ ಪಕ್ಕ ಪ್ರೀತನಾಡೆ ಪೋಯಿ. ಸೊ ರೀಚ್ ಆಯ ಪ್ರೀತನಾಡೆಗೆ. ಗುಡ್ ಮಾರ್ನಿಂಗ್. ರೀಸತ್ ಕನ್ನಡ ವ್ಲಾಗ್ ಮಲ್ಪ ಬಂತೀನಿ ಮೂಲೆಗೋಸ್ಕರ. ಪೈ ಉಲೆ ಪೈ ಪೈಪು. ಸೊ ಪ್ರೀತನಾಡೆ ಬೈದೆತ್ತ ಬೆಚ್ಚ ಬೆಚ್ಚ ಚಹಾ ಪರ್ಕ. ತಾನು ಚಾದಿದು ಕೊಡ್ತಾಳೆ. ನಮ್ಮ ಕುಟ್ಟೆಕ್ಕ ಶ್ರೀಯಂತ ಒಲಿ ನಮ್ಮ ಮೂರು ಬ್ಯಾಂಗ್ಳೂರ್ದ ಚಳಿ ಒಟ್ರಸ್ ಉಂಟು. ಶ್ರೀಯಾ, ಹಾಯ್. ಅಲ್ಪ ಊರು ಚಳಿ ಇಜ್ಜಿ, ಮೂಲು ಒಟ್ರಸ್ ಚಳಿ ಉಂಟು. ತನು ಮತ್ತೆ ಹೇಗಿದ್ದೀರಾ? ಒಂದು ಈ ಸರ್ತಿದ ಕನ್ನಡ ಬೊಕ್ಕ ತುಳು ವ್ಲಾಗ್ ಮಲ್ಪಡವು. ಒಂಜಿ ರಿಕ್ಷಾಡ್ ವೈದ ಮಲ್ಲಜ್ಜಿ, ಜನ ಕಮ್ಮಿ ತೊಂಡು, 200 ರೂಪಾಯಿ ತೊಂಡು. ಊರುಡಾಣ 1000 ಬಂತೇರು 80 ಕಿಲೋಮೀಟ್ರಿಗೆ. ಸೊ ಚಾ ಪಡ್ದು ಅಂತ ಫ್ರೆಶ್ ಅಪ್ ಆದ ನನ್ನ ಬೊಕ್ಕ ಬಿಟ್ಟು ಸ್ಟಾರ್ಟ್ ಮಲ್ಪ. ಬೈ. ಸ್ವಲ್ಪ ಚಾ ಅಂಡ್ ಇನ್ನಿತ್ತ ಸ್ಪೆಷಲ್ ನಂಗೆ ಬ್ರೇಕ್ಫಾಸ್ಟ್ಗೆ ತನ್ನ ಮಶ್ರೂಮ್ ಬಿರಿಯಾನಿ ಒಂದು. ತನ್ನ ಕುದ್ಯ ಒಂಥರ ಆಪುಜಿ ಅಡಿಟ್ಟು ಸ್ಟೂಲ್ ಇದ್ದಾಳೆ. ಸ್ಟೂಲ್ ತಗೊಳ್ಳಿ ಎಲ್ಲಿ ಪ್ಲಾಸ್ಟಿಕ್ the. ನೀರುಳ್ಳಿ ಮಸಾಲೆ ಅದನ್ನು ಇರೇ ಮಾಡ್ತಾರೆ ದೊಡ್ಡ. ಓ ಬೀಡದಿಲ್ಲ ನಾವು ತಾನು. ಯಾವ ಎಲೆ ಅದು? ಎಲೆ ಯಾವುದು? ಪಲಾವ್ ಎಲೆ. ಪಲಾವ್ ಎಲೆ. ಮತ್ತೆ ಬೇರೆ? ಈರುಳ್ಳಿ, ಚಕ್ಕೆ, ಲವಂಗ, ಪಲಾವ್ ಎಲೆ, ಈರುಳ್ಳಿ, ಆಮೇಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಅಷ್ಟಾಗಿ ಬೇಯಿಸಿದ್ರೆ ಆಯ್ತಲ್ಲ? ಚೆನ್ನಾಗಿ ಫ್ರೈ ಮಾಡಬೇಕು, ಗೋಲ್ಡನ್ ಬ್ರೌನ್. ಟೊಮೆಟೊ ಉಂಟು, ಮಶ್ರೂಮ್ ಉಂಟು. ಇದು ಅದನ್ನ ಗ್ರೀನ್ ಮಸಾಲೆ. ಗ್ರೀನ್ ಮಸಾಲದ. ಸ್ಪೈಸಸ್. ಮಾತ ಉಂಡು ಅದಕ್ಕೆ ಓಲ ಎಕ್ಕುಜಿ ಮಾತ್ರ ಮಾತ ಸ್ಟೂಲ್ ಎಕ್ಕೊಡು. ಎಂಕ್ಲೆನ ಫ್ಯಾಮಿಲಿ ಪೊಂಡುಲು ಮಾತ ಕುದ್ಯದಕುಲೆ. ಮುಕ್ಲೆನ ಮೂಲು ಮೀಟಿಂಗ್ ಒಂದು ಡೀಪ್ ಡಿಸ್ಕಷನ್. ಶ್ರೀಯ ಕೊಂಜಲ್ನ ಮಾಮಿನ ಒಂಜಿ ಎನ್ನು ದಿಕ್ಕದೇನೆ ಪಾರ್ಲರ್ದ. ಇಂದು ಬಯ್ಯ ಆಟ ಉಂಡಿನಿ. ಇದು ಮೈಸೂರು ಸುರೇನ ಮಮ್ಮಿ. ತನ್ನ ಮಶ್ರೂಮ್ ಬಿರಿಯಾನಿ ರೆಡಿ ಆಗ್ತದೆ. ದಾದೆ ಬೆಂಕಿ ಬಯ್ಯದಲ್ಲಿ ಇತ್ತೇನೆ ತಿನ್ನೋದಿಲ್ಲ. ಶ್ರೀಯ ಬ್ಯಾಂಗ್ಳೂರ್ ಗುಲ್ಲು ಅಲ್ಲಿಗೆ ನನ್ನ ಅದು. ಶ್ರೀಯ ಬ್ಯಾಂಗ್ಳೂರ್ ಗುಲ್ಲು ಇರು. ತಿಂಡಿ ಮತ್ತು ಅದು ಒಂಚೂರು ಪಿಜೈ ಪೋಕ ತಿರ್ಗ್ಯಾರೆ ಓಲ್ ಮತ್ತೆ ಪೋಪಿನ ಡಿಸೈಡ್ ಆಗ್ತಜಿ. ಸ್ನೇಹಿತರೆ, ನಮ್ಮ ಪ್ರೀತನೊಟ್ಟಿಗೆ ನೀರು ಕನ ಇರೋ ಈಗ ಮೊದಲು ಪರ್ಪಿನ ಇದು ಫಿಲ್ಟರ್ ಹಾಕಿನ 5 ರುಪೀಸ್ ಒಂದು ಬಾಟ್ಲಿಗೆ. ನೀರು ನೀರು ಫಿಲ್ಟರ್ ಅದು ಬರ್ತೀನ. ಸೊ ಕಾಂಡದ ಒಂಚೂರು ನಿದ್ರೆ ಮಾತಾಡ ಕೋಡೆ ಬಸ್ ನಿದ್ರೆ ಇತ್ತಜಿ. ಸೊ ಇತ್ತೆ ನಾನು ಒಂಚೂರು ಪಿದೆ ಪೋಂದಿಲ್ಲ. ಇಸ್ಕಾನ್ ಟೆಂಪಲ್ ಪೋಪಿನ ಪ್ಲಾನಿಂಗ್ ಉಂಡು. 1 ಓ ಕ್ಲಾಕ್ ಇಸ್ಕಾನ್ ಟೆಂಪಲ್ ಕ್ಲೋಸ್ ಆಪುಂಡು. ಸೊ ಇದು ಆಲ್ರೆಡಿ 11 ಆಗ್ತದೆ. ನನ್ನ ಪೋಯರಂತೂ ಮುಲ್ತ ಬ್ಯಾಂಗ್ಳೂರ್ ಟ್ರಾಫಿಕ್ ಗೊತ್ತುಪ್ಪು. ಸೊ ತೂಕ ಓಡೆ ಪೋಯರ್ ಆಪುಂಡು. ಇಸ್ಕಾನ್ಗಿಂತ ಪಿದಾಡ್ದ ಪಕ್ಕ ತೂಕ ಓಡೆ ಪೂಪ. ಗಾಡಿ ಬೈದ್ದೀನಿ ಪೋಂದಿಲ್ಲ. ಪಿಂಕುಲ್ಲಾಲ್, ಆಮೇಲೆ ತನುಲಾಲ್, ಪ್ರೀತು, ಪಕ್ಕ ಕುಟ್ಟೆಕ್ಕ ಶ್ರೀಯ. ದೂರ ಪೋಪಿನಪ್ಪು ನಮ್ಮಿತ್ತ ಅರುಣ ಕೃಷ್ಣನೇ. ಹಾಂ, ಸರಿಗಮ ಬಂತು. ಓಕೆ, ದೂಕನ ಮುಲ್ ನನ್ನ ಬ್ಲಾಕ್ ಏತು ಪಡ್ತು ತಿಕ್ಕೊಂದು ಹೋಗುತ್ತುಜಿ. ಬಟ್ ಪೊಯ್ ಪಿಂಕು ಬ್ಯಾಂಗ್ಳೂರ್ ಬರ್ತದೆ. ಬೀಚ್ ನಾಡೋನಲ್ಲ ಅಲ್ಲಿ. ಅಲ್ಲಿ ಕರ್ನಾಟಕದ ಮ್ಯಾಪೇ ದೂತಿದ್ದಲ್ಲ ಅದು ಇಡಮುಟ್ಟ. ಎತ್ತ ಶ್ರೀಯಲ ಪಿಂಕೆಲ್ಲ ಬೀಚ್ ಬೋಪಿನ ಐಡೆಡ್ ಉಲ್ಲೇರು ಬ್ಯಾಂಗ್ಳೂರು. ಪಿಂಕಿ ಮ್ಯಾಪ್ ಕಲ್ಪತ್ತಿದ್ದಾರೆ. ನಿಕ್ ಹೋಲಿದ್ದಾರೆ ಬ್ಯಾಂಗ್ಳೂರು ಹೋಲುಪ್ಪು. ಅಯ್ಯೋ ದೇವಾ, ಬ್ಯಾಂಗ್ಳೂರು ಬೀಚ್ ನಾಡ್ ಫಸ್ಟ್ ಹೋಗ್ತೀನಿ. ಟೆಂಪಲ್ ಬೈದ ಟೆಂಪಲ್ ಹೋಗೋಣಲ್ಲ ಪ್ರೀತಲ್ಲೇ. ಹಾಂ, ಸೊ ಬ್ಯಾಗ್ ಮತ್ತು ಆಲ್ಮೋಸ್ಟ್ ಬೀರು ಬರದಿಕ್ಕು. ಹೌದು, ಮೊದಲು ಎಂಟ್ರಾಯ ಮುಳಿತ ನನ್ನ ಸೆಕ್ಯೂರಿಟಿ ಚೆಕ್ ಉಂಟು. ಬ್ಯಾಗ್ ಮಾತ್ರ ಆಲ್ಮೋಸ್ಟ್ ಬೀರು ಬರದಿಕ್ಕೊಂಡು ಎದುರು ಪಕ್ಕ. ಸೊ ಬ್ಯಾಗ್ ಮಾತ್ರ ದೀದಾಂಡು. ಮತ್ತೆ ನಾನು ಚಪ್ಪಲ್ ದಿಯರವು ಒಂದಲ್ಲ ಚಪ್ಪಲ್ ದಿಯೋಡು. ಮತ್ತೆ ಕೂಪನ್ ಸಿಸ್ಟಮ್ ಉಂಟು. ಮಾಸ್ಕ್ ಅಂತೂ ಕಂಪಲ್ಸರಿ. ಚಪ್ಪಲ್ ಬತ್ತ ಉಂಟೊಂದೆ ಹೋಗ್ತದೆ. ಹಾಂ, ಚಪ್ಪಲ್ ಟಿಕೆಟ್ ಮೋಲ್ಡ್ ಉಂಟು. ಶಿವಕೋಟಿ. ಶ್ರೀ ಫುಲ್ ಹ್ಯಾಪಿ. ಅಲ್ಪ ನನ್ನ ಇದು ಕಾರ್ ಮುರ್ಕೋವ ಚಪ್ಪು ಇದು ತಟ್ಟುಗ ಶ್ರೀ ಅಂತ ತಟ್ಟಲೆ ಅದು ನೀರುಂಟು. ಸೊ ನಮ್ಮ ಇಲ್ಲ ಒಂದು ಎರಡು ಮೂರು ನಾಲ್ಕು ಐದು ಜನ ಉಲ್ಲ ಇಸ್ಕಾನ್ಗೆ ಒಂದು. ಸೊ ವ್ಯೂ ತೋಲಿ ಬ್ಯಾಂಗ್ಳೂರ್ದ. ನಮ್ಮ ಮೆಟ್ರೋ ಉಂಟು. ಆಮೇಲೆ ಬಲಿ ಪೇರ ಅಲ್ಲಿ. ಏ ಆಮೇಲೆ ಬೋಸ್ ಆಮೇಲೆ. ಬಲ್ತೊಂದುಲ್ಲ ಅಲ್ಲಿ. ಹೋಯ್ ಶ್ರೇಯ, ಶ್ರೇಯ ನಮ್ಮ ದೂರ ಇದ್ದೀವಿ. ಹಾಂ ಹಾಂ, ಬೊಕ್ಕ ಪಿರೋದು ಬ್ಲಾಕ್ ಅಪ್ಪ. ಶ್ರೇಯ, don't run. ಅಲ್ಲ, ಮೆಟ್ರೋ ಪೋನುಂಡು ಬ್ಯಾಂಗ್ಳೂರ್ದ. ಒಂಜಿ ರಡ್ಡ್ ಸಲ ದಾನ ಕುಲ್ದೆ ಮೆಟ್ರೋಡು, ಬೊಕ್ಕ ಕುಲ್ದುಜಿ. ಸೊ ಬಾರಿ ಎಡ್ಡೆ ಪ್ಲೇಸ್. ಶ್ರೇಯಾಗ ಭಾರಿ ಖುಷಿನಿ. ನೆಕ್ಸ್ಟ್ ಮೆಟ್ರೋ ಪೋನ್. ಶ್ರೇಯ, ಬಲಿ ಪಚ್ಚಿ. ಗ್ರೀನ್ ಕಾರ್ಡ್, ಗ್ರೀನ್ ಟ್ರೈನ್ ಬರುತ್ತೆ. ಪಿಂಕ್ ಕಾರ್ಡ್, ಪಿಂಕ್ ಟ್ರೈನ್. ಒಂದೇ ಬಲಿ ಪಚ್ಚಿ, ಬಲಿ ಪಚ್ಚಿ, ಬಲಿ ಪಚ್ಚಿ. ISKCON temple, ISKCON entry. ಮೂಲು ವೀಡಿಯೋ ತೆಪ್ಪರ ಬುಡ್ಪೆರೆ ಜರ ಗೊತ್ತಿಜಿ, ಬಟ್ ಟ್ರೈ ಮಲ್ಪ. ಏನಾದ್ ಕವರ್ ಮಲ್ಪರ ಬುಡ್ಜಾಡದ ಅದ ಮಲ್ಪ. ಮೂಲು ಬುಡ್ಪುಜೆರು ಲೈ ವಿಡಿಯೋ, ಸ್ಟ್ರಿಕ್ಟ್ಲಿ ಪ್ರೊಹಿಬಿಟೆಡ್. ಸೊ ಮುಲ್ಪ ಪಿದೆ ಪೋನಾಗ ಏನಾದ್ರು ಕ್ಯಾಪ್ಚರ್ ಮಲ್ಪ. ಮೂಲು ಬಂದು ಎಕ್ಸಿಟ್ ಅವನಲ್ಲ. ದಾಲ ದೆಪ್ಪುಲ, ದಾಲ ದೆಪ್ಪುಲಕ್ಕೆ ಇಜ್ಜಿ ಮೂಲು. ವಿಡಿಯೋ ಒಟ್ಟು ಜಾಸ್ತಿ. ಎ.ಟಿ.ಎಮ್ ಇದೆ. ಸೊ ಬತ್ತಿನತ್ಲಿಗೆ ಇರಲ್ಲ ಕಮ್ಮಿ ಬಲ್ಲಿ. ಎಕ್ಸಿಟ್ ಅವನಲ್ಲ. ಆಮೇಲೆ ಇಮಿಟ್ ಮತ್ತ ಶ್ರೀಯಲ್ಲ ಪಿಂಕಲ ಮೂಲೆಲ್ಲ ಅಲ್ಲೇ ಅದೇ. ಟಾಯ್ಸ್ ಇದೆ. No, no toys, no toys. ತುಂಬ ಹೋಗ್ಬೇಕಾರ. ಮಾತಾಡ್ಬೋದು. ಶಾಪ್ ಉಂಟು, ಟಾಯ್ಸ್ ಇಲ್ಲ ಶ್ರೀಯ. ಸೊ ಮುಲ್ ಫುಲ್ ಬ್ಯಾಗ್ ಕಲೆಕ್ಷನ್ ಮತ್ತೊಂದು. ಪಿಂಕಿ, ದಾಲ ಬೇಡ ಶ್ರೀಯಾಗೆ. ಡಾಲ್ ಸರಿ. ಅವನು ಕೊಡ್ಬೇಡ. ನಿಂಗೆ ದೆತ್ತು ಕೊರ್ಪೆ, ದೆತ್ತು ಕೊರ್ಪೆ, ದೆತ್ತು ಕೊರ್ಪೆ. ಶ್ರೀಯನ ಸಮಸ್ಯೆ ಹಿಂದುವೆ. ಸೊ ನಮ್ಮ ಊರ್ದ ನೀರುಳ್ಳಿ ಬಜ್ಜೆ ಉಂಟು ಮೂಲು. ವೆಜ್ ರೋಲ್, ಪಕೋಡ. ಸೊ ಒಂಜಿ ವೆಜ್ ರೋಲ್ ದೆತ್ತಂದ, ಬೊಕ ಒಂಜಿ ಶ್ರೀಯ ಡೋನಟ್ ದೆತ್ತೊಂದು. ಏನು ಮಲ್ತೊಂದುಲ್ಲ. ವೆಜ್ ರೋಲ್ ದೆತ್ತೊಂದಾಂಡ್ ನಮ್ಮ ಕುಟ್ಟಕ್ಕ ಶ್ರೀಯ. ಅಲ್ಲೇ ಅಲ್ಲೇ. ಅಯ್ಯೋ. ಅಲ್ಲೇ ಶ್ರೀಯ, ದಾದಾಗೆ ದಾದೆ ಶ್ರೀಯ, ದಾದೆ ಬೋಡು. ಉಲೈಡ್ ಎಣ್ಣೆ ತಂಡ ವೆಜ್ ರೋಲು ಮುಂಚುಂಡು ಬ್ಯಾಂಗ್ಳೂರ್ದ. ಶ್ರೀಯಾಗ ಟಾಯ್ಸ್ಗೆ ಬಾರಿ ಬೆಚ್ಚಡು. ಅದಕ್ಕೆ ಪಂತ ಬೊಕ್ಕ ದೆತ್ತು ಕೊಡ್ತಾನೆ. ಪಿದೈ ಮಸ್ತ್ ಟಾಯ್ಸ್ ಎತ್ತೊಂದುಂಡು ಅದಪ್ಪು. ಓ, ಅವು ಕೃಷ್ಣ ರಾಧನ ಅವು ಎಡ್ಡೆ ಜಪ್ಪು. ಪಿದೆ ಉಂಡು, ಪಿದೆ ಎತ್ತೊಂದು. ಎಲ್ಲ ಉಂಡು. ರಪ್ಪ ರಪ್ಪ ತಿಂತ ಬೊಕ್ಕದುಕ. ಶ್ರೀಯನ ಡೋನಟ್ ಖಾಲಿ ಮಿತ್ತ ಚಾಕ್ಲೇಟ್ ಬೋದುಂಡು. ಶ್ರೇಯ, ನನ್ನ ಒಂಚಿ ನೆಕ್ಸ್ಟ್. ಶಬಾಷ್. ದೂರ ಬೈ. ಚಂಡು ಚಂಡು. ದೂರ ಬೈ. ಯಬ್ಬಾ ದೇವರೇ. ಒಮ್ಮೆ ತಿನ್ಪಾರು ಇಲ್ಲ. ಮುಲ್ಪ ನಾನು ಪ್ರಸಾದ ತೊಂದ್ರೆ ಪೋಯಿ ಅದೇ. ಡಿಸ್ಕೌಂಟ್ ಕರ್ಡ್ ಗೊತ್ತಲ್ಲ. ಪ್ರಸಾದ ಓದೊಂದು ಪಿಂಕು. ಕರ್ಡ್ ಇಲ್ಲಿ. ಲೈನ್. ಎರಡು ಒಟ್ಟಿಗೆ ಬರ್ತದೆ. ಒಂಜಿ ಬರ್ತು, ಎರಡು ಒಟ್ಟಿಗೆ ತಗೊಳ್ಳೋಣ. ಎಸ್. ನಾದನ ಒಟ್ಟ ಅದನ್ನ. ಎಲ್ಲ. ಪ್ರೀತು, ನಾದ ನಿನ್ನ ಹೊಟ್ಟೆ ಆತನ. ಪ್ರೀತನ ಹೊಟ್ಟೆ ಅದಿತ್ತಡು ದಾದಾ. ಅವಳು ಹೇಳುದು ಅಲ್ಲಿ ತಗೋ. ನಾನು ಹೇಳಿದೆ ಅಲ್ಲಿ ತಗೊಂಡು ಎರಡು ಅಂತ ಹೇಳ್ದೆ. ಅವಳು ತಗೊಳ್ಳಿ ಹೇಳುದು. ಲೆವೆನ್ ಲೆವೆನ್ ನಮ್ಮ ಓ ಲಂಚ್ ಬೈ, ಅಂಚ್ ಬೈ, ಅಂಚ್ ಆ ಸೈಡ್ ಬೈ. ಅದು ಬಾರಿ ಬಂಗಾರ ಕೈ ತಿನ್ನೋದಲ್ಲಿ ಹೇಳಿ ಸ್ಪೂನ್ ಹೊಡಿತಾನ ಬಗ ಕೈಲಿ ಅಲ್ಲ. ಕೊಂಚ ದಾಲ ಬಿಡಿಸಿ ಟಾಯ್ಸ್ಗೆ. ಕೊಂಚ ಐಸ್ ಕ್ರೀಮ್ ತಿಕ್ಕಡು. ಪಾಪ್ಕಾರ್ನ್ ಬೊಡ್ಚಿ ಇಂಚಿ ಬಲೆ ಆರು ಚೂರ ಬರ್ತದ ಅಲ್ಲ ಪಿಂಕ್ ಅನ್ನ ಏರು ಮಾತ್ರ ಬೈದೆ. ಹಾಂ ಹಾಂ ಬಗ ಅವು ನಮಜಿ ಐಸ್ ಕ್ರೀಮ್ ತಪ್ಪು. Surprise ice cream like share subscribe ಅನ್ಪಡೆ surprise. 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 So temple ದರ್ಶನ ಮಾತ ಮತ್ತೆ ಚಪ್ಪಲ್ ತಂದ ಪೋಯಿ ಚಪ್ಪಲ್ ಬ್ಯಾಗ್ ಮಾತ ಅಲ್ಪನೆ ದೀತಂಡು ಮೊಗಲು ಫೋಟೋ ದೇಪುನ ಒಂದು ಉಂತೊಂದೇರು ಮಾತೆಲ್ಲ. ಈ ಕೊರೋನಾ ಕಾಯಿ ದಿಕ್ಕನು ಕೊರೋನಾದ ಕಾಯಿ ಸೇಮ್ ಅಂಚನುಂಡು. ಜೊತೆ ಜೊತೆ ಪೋನಲ್ಲ ಓಡೆಗೆ ನೆಕ್ಸ್ಟ್ ಪ್ರೀತು. ಆಂಜನೇಯ ವೀರಾಂಜನೇಯ ಟೆಂಪಲ್. ವೀರಾಂಜನೇಯ ಟೆಂಪಲ್ಗೆ ಒಂಜೆ ಉಪ್ಪುನಿಗೆ ಒಂಜೆ ಕಾಲದ ದೇವಸ್ಥಾನ. ದೇವಸ್ಥಾನ ಅಡೆಗೆ ಪೋಯಿ ಟೆಂಪಲ್ ಅಂಡ್ ನಮ್ಮ ಶ್ರೀಯಗ್ ಬಚ್ಚು ನಲ್ಲ ಮಸ್ತೆ ತಗೋಲಿ ಎಲ್ಲ ತುಂಡೇನ್ ಮೇಲೆ ಇದು ಆ ಘಟ್ಟದಾಕಲು ಬೈದೀನಿ ಇದು ಶ್ರೀಯಾ. ಚೊಲ್ಲಲು ತೂವಲಿ ಪೂರ ಈಗ ಬಚ್ಚಿದ ಪೋತುಂಡು ಶ್ರೀಯಾಗ್. ಸೊ ಅಲ್ಲಿ ಬಸ್ಸಲ್ಲಿ ಆತಲ್ಲಿಗೆ ಅಂಚಲ್ಲ ಡ್ಯಾಡಿನ ಮುಗೆಲ್ಡು ಕುಲ್ದರು. ಹೆವಿ ಟ್ರಾಫಿಕ್ ಉಂಡು, ಮಾಸ್ಕ್ ಕಂಪಲ್ಸರಿ. ಸೊ ತೂವಲಿ ಶ್ರೀಯಲ್ಲ ಡ್ಯಾಡಿನ ಸ್ಪೀಕರ್ ಇಚ್ಚದ ಗೊತ್ತಾಪುಂಡ. ಶ್ರೀಯಾకు ಶಾಕ್ ಉಂಡು. ಅವು ಟಾಯ್ಸ್ ಬೋಡ ಓ ಅವು ಟಾಯ್ಸ್ ಆಗ್ತದೆ ಅವು ದೃಷ್ಟಿಗೊಂಬೆ ಡ್ಯಾಡಿನ ಸೊಂಟ ಕಟ್ಟೊಲ್ಲಿ ಅದು ಒಂಜಿ ಬಲ್ಲೆಡು. ಸೊ ಇಸ್ಕಾನ್ ರಿಪೀಟ್ ಆದ್ದು ನಾನೊಂಜಿ ಟೆಂಪಲ್ಗೆ ಬತ್ತ ಪಿಂಕ್ ನಕಲು ಪಿರೋಡ್ ಉಲ್ಲೇರು ಬೈದಿನ ಖಾಲಿ ಟಾಯ್ಸ್ಗೋಸ್ಕರ ಮುಲ್ತುವಲ್ಲಿ ಟೆಂಪಲ್ ಪ್ರಸನ್ನ ವೀರಾಂಜನೇಯ ಟೆಂಪಲ್ ಅಂತ ಟೆಂಪಲ್ ಬೈದ ಟೆಂಪಲ್ ಕ್ಲೋಸ್ ಆತಂಡು ತೋಲಿ ಟೆಂಪಲ್ ಕ್ಲೋಸ್ ಆತಂಡು. ಶ್ರೀಯಾಗ ಮೆಟ್ರೋಡ್ ಬೋರ್ಡ್ಗೆ ಅಂತ ಒಂಜಿ ರೌಂಡ್ ಮೆಟ್ರೋಡ್ ಪೋಯಿ ಸೀದಾ ಮಲ್ಲೇಶ್ವರಂಗೆ ಅಲ್ಲ ಕಮ್ಮಿದ ಶಾಪಿಂಗ್ ಮಾಲ್ ಅಪ್ಪನ ತೂಕ ನೋಡು. Life First time. First time. ಶ್ರೀಯಲ್ಲ ಬೋತೆ ಜಾಲು ಪ್ರೀತು ಬ್ಯಾಂಗ್ಳೂರು ಎಲ್ಲಿರ್ದಿತ್ತು ಒಂಜಿ ಸಲ ಬೋತೆಗೆ ತನ್ನು ಬೋತಾನ ಅಲ್ಲಿ ಪೋಂದಪ್ಪ ಎಲ್ಲ ಪೋತೆ ಒಂಜಿ ರಡ್ ಸಲ ನನ್ನ ಆಫೀಸ್ ಬಂದಾಗ. ಶ್ರೀಯಾ ಹೋಯ್ತಲ್ಲ ನಮ್ಮ ಹೋಯ್ತಲ್ಲ ಹೋಯ್ತಲ್ಲ ಮೆಟ್ರೋಡ್ ಹೋಗೋದಲ್ಲ ನಮ್ಮ ಶ್ರೀಯಾ ಪಿಂಕಿ ಮತ್ತು ಮೊದಲ ಕೈ ಪತ್ರ ಒಂಜೆ ಮಂದೆಚ್ಚ ಇದು ಆಸೆ ಮುಗಿಂದು ಶ್ರೇಗ ಸೀಟ್ ದಿಕ್ಕಜಿ ಶ್ರೇಗ ಅವಮಾನ ಹೆಚ್ಚ. ಮತ್ತು ನಮ್ಮ ಮಂತ್ರಿ ಸ್ಕ್ವೇರ್ ಅಲ್ಪಲ್ಲ ಶಾಪಿಂಗ್ ಮಾಡ್ತಾರೆ ಮಾಡೋದು ಶ್ರೀಯ ಫುಲ್ ಬಲಿಪಿಂಗ್ ನಮ್ಮ ಉಲ್ಲ ಮಂತ್ರಿ ಸ್ಕ್ವೇರ್ ಅಲ್ಪ ಉಲಾಯ್ ಪೋಯರಿಜ್ಜಿ ಉಲಾಯ್ ಪೋಂಡ ನಮ್ಮ ಶ್ರೀಯಕ್ಕನ ದಿವಸ ಆವೊಂದು ಉಲಾಯ್ ಪೋಂಡ ಶ್ರೀಯ ಮೋಲ್ದ ಉಲಾಯ್ ಪೋಯೆ ಅಂತ ಹೇಗೆ ಹಾಂ ಅಲ್ಲ ಒಂಜಿ ಮಾಲ್ ಉಂಡ ಫನ್ ಸಿಟಿಗೆ ಹೋಗ್ತಾರೆ. ಸೊ ಮಾಲ್ದ ಉಲಾಯ್ ಬಡ್ಸಿಗೆ ಹೋಗ್ಬಿಡ ಇಂಚೆ ಒಂಜಿ ರೌಂಡ್ ಹಾಕ ಬೊಕ್ಕ ಒಂಜಿ ಒಲ್ಲ ಮನಸ್ಸು ಏರಾಗ ಮಾತ್ರ ಸೇರನು ಗೊತ್ತುಜಿ ಬಟ್ ನಂಗೆ ಮನಸ್ಸು ಬಡ್ಚಿ. ಸೊ ಶ್ರೀ ಒಂಜಿ ಪ್ರೀತಿ ನಮ್ಮ ಹಂಗೆ ಅಲ್ತದೆ ಕಾಟನ್ can ದೇವಸ್ಥಾನ ಆಯ್ತಲ್ಲ ಇದೇ ಬೆಲೆ ಶ್ರೀಯಾ. ಓಪನ್ ಮಾಡ್ತಾರೆ ನಡಕ್ಕಾರ ಒಂದಲ್ಲೇರು ಶ್ರೀಯಾ ಮೆಲ್ಲ ಮೂಲು. ಹಾಂ ಕಮ್ಮಿ ಶಾಪಿಂಗ್ ಮಾಪನ ರೂಪ. ಪಿಂಕು ತಿರ್ಗೊಂದುಲ್ಲ ಫುಲ್ ಉದ್ದಾಗ ನಲ್ಲ ದಹಲ ದೆತ್ತೊಂದು ಮತ್ತ ಟಾಯ್ಸ್ ಇತ್ತವ ಇದ ಹೋಗ್ಬೋಡು. ಅವಳೇ ಹುಡುಕೊಂಡು ಕರ್ಕೊಂಡು. ಇಲ್ಲ, ಕಾರ್ ಶೋಕೊಂಡಪ್ಪ ಏರ್ನಲ್ಲಿ ಒಣಸಾತಜಿ ಪಾನಿಪುರಿ ಇದೇನೊಂದಿಲ್ಲ ಇರು. ಹೆಂಗೆ ಓಡಿಸಿ ನಿಗಲ್ತಿಲ್ಲ, ನಿಗಲ್ತಿ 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 ನಿಗಲ್ತಿಲ್ಲ. ಮೊದಲು ಕೊಂಚ ಅಜ್ಜಿಯರ್ ದಿಕ್ಕಿದ್ದಾರೆ ಪಾತ್ರ ಅಲ್ಲಿ ಕನ್ನಡ. ತಾತ ಕೂಡ ಇದ್ದಾರೆ, ಎಲ್ಲರೂ ಇದ್ದಾರೆ. ಇವರ ಪಪ್ಪ ಕೂಡ ಇದ್ದಾರೆ. ಅವಳ ಪಪ್ಪ, ಅವಳ ತಾತ, ಇವರ ಪಪ್ಪ ಕೂಡ ಇದ್ದಾರೆ. ಅಷ್ಟು ಅವರಿಗೆ ಗೊತ್ತಾಗಿದೆ, ಅವರ ಪಪ್ಪ ಅಂತ ಅವರಿಗೆ ಮೂಗಕಾಯಿ ಪಾಡುಚ್ಚಿ ಅರಡ ಬಣ್ಣ ಅಜ್ಜಡ ಬಣ್ಣ ಕುಡ್ಲಾಗ ಬರ್ತಾನೆ ಬರ್ರ ಬಣ್ಣ. ಅವರಿಬ್ರು, ನಾನು, ಅವ್ರ ಯಜಮಾನ್ರು, ಅಂದ್ರೆ ನನ್ನ ಅಳಿಯ, ನಾಲ್ಕು ಜನ ಬರ್ತೀವಿ. ಅಲ್ಲಿ ಮನೆ ಬಸ್ ಸ್ಟಾಪ್ ಬಂದ್ಬಿಟ್ಟು. ಅವಳ ಮನೆ ಹೆಸರು ಆಕಾಶ್. ಏನಿದೆ ಶಾಪಿಂಗ್ ಮಾತಾಂಡು ಮಲ್ಲೇಶ್ವರಂ ಬರ್ತಿತ್ತ. ನನ್ನ ಹತ್ರ ದಾಲ ಇತ್ತನಲ್ಲ ಎಲ್ಲ ತುಕ್ಕ ಆಲ್ರೆಡಿ ಟಯರ್ಡ್ ಆಗ್ತಾನೆ. ಕೋಡೆ ಬರ್ತದೆ, ಕೋಡೆ ಬರ್ತದೆ. ಜೈ ಒಂಚೂರು ಜೇಪಿನ ನಡ್ತು ನಡ್ತದೆ, ಸಾಕಾಗ್ತಾನೆ. ಸೊ ಇಲ್ತ ಲಾಗ್ ಇದನ್ನು ಇದಕ್ಕೆ ಏನು ಮಾಡ್ತಂದ್ರೆ ನೆಕ್ಸ್ಟ್ ಬ್ಲಾಗ್. ಅರೆ ಮಟ್ಟ take care, bye bye, see ya.